ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗೆ ನಿಗಲೆ ಮಾತೆರೆಲ್ಲ ಮೋಕಿಡೆ ಎತ್ಕೊಂಡುಲ್ಲೆ ಅಂಚನೆ ನಿಗುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜನ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವಿನ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ ಅಂಚ ಮಲ್ತನ ನಿಗಲೆ ಯಾನು ಒವ್ವೇ ವಿಡಿಯೋ ಅಪ್ಲೋಡ್ ಮಲ್ತನ ಫಸ್ಟ್ಗೆ ನೋಟಿಫಿಕೇಶನ್ ತಿಕ್ಕೊಂಡು ಇನಿ ನಮ ಅರಿತ ಹಿಟ್ಟು ಪಾಡಂದೆ ಅರಿನ್ ಬೊದುಲ್ಪದ ಎಂಚ ಕೋಡ್ಬಳೆ ಮಲ್ಪನು ತೂಕ ಮುಲ್ಪುದುಲೆ 1 kg ಅರಿನ ಒಂಜಿ 2 ಗಂಟೆ ದುಂಬು ಬೊದುಲ್ಯರೆ ಪಾಡ್ದಿತ್ತೆ ಉನೆ ನಮ ಶೋಕ್ ಲುಂಬುದು ಬತ್ತರ್ಕ ತುಲೆ ಲುಂಬುದು ಪತತ್ತೆ ಒಂದಿಪ್ಪಡು ಇಂಚಿಡೆ ಒಂಜಿ ಗ್ಯಾಸ್ ಡ್ಯಾನ್ ಪ್ಯಾನ್ ದಿಯೆ ಎಕ್ಕೊಂಜಿ ಎನ್ಮ ಮುಂಚಿ ಪಾಡಿಯೆ ಕೆಂಪು ಮುಂಚಿ ಬೊಗೊಂಜಿ 2 ಚಮಚ ಉರ್ದಬೇಳೆ 1 ಚಮಚದಾತು ಜೀರಿಗೆ 2 ಚಮಚದಾತು ಕೊತ್ತಂಬರಿ ಪಾಡ್ದು ನಮ್ಮನ್ನು ಫ್ರೈ ಮಲ್ಪುಗ ಚೂರು ಎಣ್ಣೆ ಪಾಡ್ರೆಜಿ ಇಂಚನೆ ಫ್ರೈ ಮಲ್ಪುಡು ಇತ್ತೆ ಅಂತಲೇ ನಿಕ್ಕೊಂತೆ ಒಂತೆ ಫ್ರೈ ಹಾಕಿನ ಬೇವಿರೆ ಪಾಡೊಂದುಲ್ಲೆ ಉನೆಲ್ಲ ನಮ್ಮ ನೀಟಾದ ಫ್ರೈ ಮಲ್ಪುಗ ಇತ್ತೆ ನಮ್ಮ ನೆಕ್ಕುತ್ತಲೆ ಫ್ರೈ ದಾಲ್ ಒಂಜಿ 300-350 ಗ್ರಾಮ್ ಅವು ಪುಟಾಣಿ ಪನ್ಪೇರು ಒಂದು ಅಂಗಡಿ ತಿಕ್ಕೊಂಡು ಉನೆಲ್ಲ ಪಾಡ್ದೆ ಚೂರು ಫ್ರೈ ಮಲ್ಪುಗ ಯಾವ ಗ್ಯಾಸ್ ಬಂದ್ ಮಲ್ತೆ ಒಂದು ಅರಪ್ಪರೆ ದಿಯೋಡು ಫುಲ್ ಚಪ್ಪೆ ಆಯ್ಬೊಕ್ಕ ನಮ್ಮೊಂದೇನು ಪೊಡಿ ಮಲ್ಪುಗ ಒಂದು ಫ್ರೈ ದಾಲ್ನ ಅಂಚೂರು ದಯಾಗ ಬೆಚ್ಚ ಮಲ್ತಿನ ಬಂಡ ಶೋಕು ಪೊಡಿ ಹಾಪುಂಡು ಬಂದು ಇದು ತುಲೆ ಒಂದು ಚಪ್ಪೆ ಆಯ್ಬೊಕ್ಕ ಒಂದೇನೊಂದು ಮಿಕ್ಸಿ ಜಾರಿಗೆ ಪಾಡ್ದು ಸಣ್ಣ ಪೊಡಿ ಮಲ್ತು ಪತರ್ಕ ತುಲೆ ಪತತ್ತೆ ಒಂದೇನಿತ್ತೆ ಒಂಜಿ ಬೌಲ್ಗೆ ದೆತ್ತಿ ಒನ್ಗ ಏನು ಫಸ್ಟ್ಗೆ ಒಂದೇನು ಪೊಡಿ ಮಲ್ತದ ದೀವಂಡ ತುಲೆ ಈ ತಾಂಡು ಒಂದಿಪ್ಪಡು ಸೈಡ್ಗೆ ಇತ್ತೆ ಅವೇ ಮಿಕ್ಸಿ ಜಾರಿಗೆ ಯಾನು ಅರಿನ ತುಲೆ ಬೊದಲ್ ಪದಿತ ಅರಿನ ಸಣ್ಣ ಕಡೆದು ಬತ್ತರೋಡು ಒಂದೊಂತೆ ನೀರು ಪಾಡೋಡು ಗಟ್ಟಿ ಕಡೆಯೋಡು ಚೂರು 1/4 ಗ್ಲಾಸ್ ನೀರು ಪಾಡ್ದು ಗಟ್ಟಿ ಕಡೆದು ಬತ್ತರ್ಕ ತುಲೆ ಈತ ಒಂದು ಗಟ್ಟಿ ಉಂಡು ಬಂದ ತುಲೆ ಈತ ಗಟ್ಟಿ ಉಂಡು ಇಡ್ಲಿದ ಬಂದದಾತು ಗಟ್ಟಿ ಅವೆಡ್ಲ ಜಾಸ್ತಿ ಗಟ್ಟಿ ಆಪುನ ನಿಗುಲು ಏತು ಗಟ್ಟಿ ಆಪುನ ಆತು ಗಟ್ಟಿ ಕಡೆದು ಬತ್ತಲ್ಲೇ ಇದು ನನ್ನೋರಲ್ಲಿ ಅಂಚನೆ ಪೂರ ಒರಿದಿನ ಅರಿಲ್ಲ ಕಡೆಯೋಡು ಇತ್ತೆ ಮುಲ್ಪ ಅನ್ನಕ್ಕೆ ತಾರೈ ಪಾಡೊಂದುಲ್ಲೆ ಒಂಜಿ ಗಡಿದಾತು ತಾರೈ ಉನ್ನೆಲ್ಲ ಪಾಡ್ದು ನಮ್ಮ ಸಣ್ಣ ಕಡೆದು ಪತತ್ತು ಅವೇ ಬಂದಾಗ ಕೋಟುಗ ಚೂರು ನೀರು ಪಾಡ್ದು ತುಲೆ ಸಣ್ಣಾಂಡು ಉನ್ನೆಲ್ಲ ಐಕೆ ಪಾಡ್ಯ ಅಂಚನೆ ಇತ್ತೆ ಪೂರ ಬಂದ ಕಡೆದಾಕಿನ ಉಪ್ಪು ನಮಕ್ ಏತು ಬೋಡ ಅಂದಾಜಿಗೆ ಉಪ್ಪು ಪಾಡು ನೋಡು ಬೊಕ ಉನ್ನೆ ನಮ್ಮ ಮಿಕ್ಸ್ ಮಲ್ಪುಗ ಇತ್ತೆ ನೆಕ್ಕುತುಲೆ ನಮ್ಮ ಪೊಡಿ ಮಲ್ತಿತ್ತಿನ ಹಿಟ್ಟನ್ನು ಒಂತೆಂತನೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಅವು ಕರೆಕ್ಟ್ ಮಿಕ್ಸ್ ಮಲ್ಪೊಡು ಹದೊಟ್ಟೆ ಐಟ್ ಪಂಡ ಅವು ಪೊಡಿನ ನಮ್ಮ ತುಲೆ ಕೈಟ್ ಇಂಚ ತಿಕ್ಕದೆ ಮಿಕ್ಸ್ ಮಲ್ಪೊಡು ಅಪ್ಪ ನಿಜನ ಅಲ್ಪ ಅಲ್ಪ ಗಂಟು ಗಂಟು ಉಂತುಂಡು ನನ್ನೆಲ್ಲ ಒಂತೆ ಪಾಡುವೆ ಒಂದು ನೀರೇ ಉಂಡು ಒಂದು ಪೂರ ಬೋಡ ಹಾಪುಂಡು ಹಿಟ್ಟು ನಮಕ್ ಇಂಚನೆ ಪಾಡ್ದೆ ನಮ್ಮ ಶೋಕು ಬೆರವುಗ ಇಂಚನೆ ತುಲೆ ಶೋಕು ಮಿಕ್ಸ್ ಮಲ್ತುಂಡ ಅವು ಪೂರ ಬಂದ ಗಟ್ಟಿ ಆಪುಂಡು ಇತನಿಗಲೆ ತೆಲ್ಪು ತೋಜೊಂದುಂಡು ನನ್ನಲ ಒರಿದಿನಲ ಹಿಟ್ಟು ಪಾಡ್ದು ನಮ್ಮ ಪೂರ ಮಿಕ್ಸ್ ಮಲ್ಪುಗ ನಮಗೆ ಸರಿ ಅವೇನು ತಿಕ್ಕದು ಇಂಚದುಲೆ ಮಲ್ತುಂಡವು ಹಿಟ್ಟನ್ನು ಒಯ್ತೊಂಬುಂಡು ನೀರ್ದ ಪಸೆನ ಆ ಪುಟಾಣಿದ ಪೊಡಿ ಒಯ್ತೊಂದು ಗಟ್ಟಿ ಆಪುಂಡುಲೆ ಇತ್ತೆ ಒಂದು ಗಟ್ಟಿ ಆಂಡು ನಾನು ಒಂತ ಪಡ್ತವನ ಕೂಡಲ ಗಟ್ಟಿ ಆಪುಂಡು ಇತ್ತೆ ತುಲೆ ಚೂರು ಓಮ ಪಾಡ್ಯ ಒಂದೆಲ್ಲ ನಮ್ಮ ಶೋಕು ಬೆರವುಗ ಬೊಡಂಡ ಫಸ್ಟ್ಗ್ಲ ಪಾಡೋನಲ್ಲಿ ಓಮ 1 ಕಿಲೋ ಅರಿಟ್ ಮಸ್ತ್ ಆಪುಂಡು ಕೋಡ್ಬಳೆ ತಿಂದ್ರೆಗ್ಲ ಭಾರಿ ರುಚಿ ಆಪುಂಡು ನಮ್ಮನೆಕ್ ತಾರೈ ಪೂರ ಪಾಡ್ದ ಮಸ್ತ್ ಟೇಸ್ಟ್ ಆಪುಂಡು ಖಂಡಿತ ನಿಗ್ಲು ಈ ದೀಪಾವಳಿಗೆ ಒಂದೇನು ಮಲ್ಪಲ ಇಲ್ಲಲು ಇತ್ತೆ ನೆಕ್ಕುತುಲೆ ಒಂದು ಬೆಚ್ಚ ಆದವರೆ ದೀದಿತ್ತಿನ ಎಣ್ಣೆಡು ಒಂಜಿ 2 ಸ್ಪೂನ್ ದಾತು ಎಣ್ಣೆ ಬೆಚ್ಚ ಎಣ್ಣೆ ನೀ ಹಿಟ್ಟಿಗೆ ಪಾಡ್ದು ಶೋಕು ಇಂಚ ಮಿಕ್ಸ್ ಮಲ್ಪೊಡು ಬೆಚ್ಚ ಉಂಡು ಸೈಡ್ ಮೆಲ್ಲ ಮಿಕ್ಸ್ ಮಲ್ತಂಡ ಆಂಡ್ ಇತ್ತೆ ತುಲೆ ನಮ್ಮ ಹಿಟ್ಟು ರೆಡಿ ಅಂತುಲೆ ಇಂಚ ಬರೋಡು ಹಿಟ್ಟು ಇತ್ತೆ ನಮ್ಮ ಒಂದೇನು ಎಣ್ಣೆ ಸರಿ ಬೆಚ್ಚ ಹಾಕಿನ ತುಲೆ ಇಂಚ ಕೋಡ್ಬಳೆ ನಮ್ಮ ರೆಡಿ ಮಲ್ತೀವಿ ಅವನಿಗೆ ಇಂಚ ಕೈಟ್ ಇಂಚ ಒಂಜಿ ಪ್ಲೇಟ್ದ ಮಿತ್ತು ದೀದು ತಿಕ್ಕದು ಇಂಚ ರೌಂಡ್ ಮಲ್ತಂಡ ಆಂಡ್ ಶೇಪ್ ರೌಂಡ್ ಕೊರ್ನಾಂಡ್ ಕೋಡ್ಬಳೆದ ಶೇಪ್ನ ಬೊಕ ತುಲೆ ಚೂರು ಸೈಡ್ ಪ್ರೆಸ್ ಮಲ್ತಂಡ ಆಂಡ್ ರೌಂಡ್ ಮಲ್ತಿಂಡ ಆಂಡ್ ಕೋಡ್ಬಳೆ ಇಂಚ ಬಟ್ಟಲ್ದ ಮಿತ್ತು ಎಲ್ಲಿಯ ಪೀಸ್ ದೇತೊಂದುಲ ಇಂಚ ಮಲ್ತದ್ದು ದೀವ ನೋಡು ನಮ್ಮ
ಹೊರ ಎಣ್ಣೆಡು ಬುಡ್ಕಿನ ನಮ್ಮ ಕುಡೋರಗ ರೆಡಿ ಮಲ್ತದಿಂದ ಬೇಗ ಬೇಗ ಆಪುಂಡು ತುಲೆ ಇಂಚನೆ ಪೂರ ನಮ್ಮ ಅವರ ಎಣ್ಣೆ ಬುಡಿಯರೆ ರೆಡಿ ಮಲ್ತೊನ್ಗ ಮಸ್ತ್ ಸುಲಭ ಉಂಡು ದಾಲ ಬಂಗ ಇಜ್ಜೊಂದು ಇತ್ತೆ ತುಲೆ ನಮ್ಮ ಎಣ್ಣೆಲ್ಲ ಕಾಯ್ದುಂಡು ಒಂದೇನು ಎಣ್ಣೆಡು ಬುಡ್ಕ ಎಣ್ಣೆ ಕಾಯ್ದಿಪ್ಪೊಡು ಸರಿ ತುಲೆ ಇತ್ತೆ ಕೋಡ್ಬಳೆನ ಬುಡ್ಕ ಮೀಡಿಯಮ್ ಫ್ಲೇಮ್ಡು ದಿಕ್ಕ ಮಧ್ಯಮ ಉರಿಟೇ ಬೇಯ್ಪೋಡು ಒಂದೇನು ಕಾಯ್ಪೊಡು ಇತ್ತೆ ಒಂದು ಕಾಯೊಂದು ಇಪ್ಪನಾಗ ನಮ್ಮ ನನಾತ್ ತುಲೆ ಇಂಚ ಕೋಡ್ಬಳೆನ ಮಲ್ತು ದೀವಂಡ ನಮ್ಮ ಬೇಗ ಆಪುಂಡು ರೆಡಿ ಆಪುಂಡು ಕೋಡ್ಬಳೆಲ ತುಲೆ ಮಸ್ತ್ ಸುಲಭ ಇಂಚಿಡು ಕೋಡ್ಬಳೆಲ ಕಾಯಿಂಡು ತುಲೆ ಕಲರ್ಲ ಶೋಕು ಬೈದುಂಡು ಒಂದೊಂದು ಮಿಡ್ಲ್ ರಡ್ಸಲ ಇಂಚ ಮಕ್ತುಂಡ ಆಂಡ್ ಗ್ಯಾಸನ್ನು ಮಾತ್ರ ಮಧ್ಯಮ ಉರಿಟೇ ದೀವೊಡು ಇತ್ತೆ ಒಂದೇ ನಮ್ಮ ದೆಪ್ಪುಗ ಜಾಸ್ತಿ ಎಣ್ಣೆಲ ಒಯ್ಪುಜಿ ಉಂದು ಯಾನ್ ಮೂಲು ತಾರದೆಣ್ಣೆ ಯೂಸ್ ಮಲ್ದೆ ತಾರದೆಣ್ಣೆಡಂತೂ ಮಸ್ತ್ ಟೇಸ್ಟ್ ಆಪುಂಡು ತುಲೆ ಏತ್ ಶೋಕಾದ್ ಬೈದುಂಡು ನಮ್ಮ ಕೋಡ್ಬಳೆ ಖಂಡಿತ ನಿಗುಲು ಇಂಚ ಟ್ರೈ ಮಲ್ಪಲೆ ಬೊಕ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ಇತ್ತೆ ತುಲೆ ಈ ನನ್ನ ಮಲ್ತಿತ್ತಿನ ಕೋಡ್ಬಳೆನ ನಮ್ಮ ಎಣ್ಣೆಗೆ ಬುಡ್ದು ಕಾಯ್ಪುಗ ತುಯರುತ್ತ ಫ್ರೆಂಡ್ಸ್ ನಿಗ್ಲೆ ಇಷ್ಟ ಅಂಡಂದು ಎನ್ನುವೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ತದು ಎಂಚಾತನಂದು ಪನ್ಲೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತದು ನಮ್ಮ ಈ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ಈತೆ ನಿಗ್ಲೆ ತುಲೆ ಒಂದು ಕಟ್ ಮಲ್ತೋಜೊಂದುಲೆ ತುಲೆ ಶಬ್ದ ಎಂಚ ಬರೊಂದುಂಡು ಮಸ್ತ್ ಕ್ರಿಸ್ಪಿ ಆದ್ ಬೈದುಂಡು ನಿಗ್ಲೆ ಮಾತೆರೆಗ್ಲ ಧನ್ಯವಾದ.